S, ಗಮ್ಜಾಲ್ ಪನ್ಪುನಂಚಿನ cinema launch ಆಯ್ಬೊಕ್ಕ, announce ಆಯ್ಬೊಕ್ಕ ಮಸ್ತ್ ಜನ ಒಂಜಿ ಪ್ರಶ್ನೆ ಕೇನ್ವೇರು. ಗಮ್ಜಾಲ್ ಪಂಡ ದಾದ? ಗಮ್ಜಾಲ್ ಪಂಡ ತುಳು ವರ್ಡ ಅತ್? ಆಯ್ತು, ಅರ್ಥ ದಾದ? ಗಮ್ಜಾಲ್ ಪಂಡ ಎಂಚಿನ ವಿಷಯ ಅಂದ್, ಆ ಪದದ ಮೀನಿಂಗ್ ದಾದ ಅಂದ್ ಕೆಲವು ಜನಕ್ಕೆ ಕನ್ಫ್ಯೂಷನ್ ಉಂಡು. ಸೊ ಜನಕುಲು ದಾದ ಅನ್ಪೇರು, ಗಮ್ಜಾಲ್ ಪಂಡ ದಾದ ಅಂತ ಪನ್ಪೇರು? ಅಕ್ಲಿಗೆ ದಾದ ಗೊತ್ತುಂಡು ತೂಕಬಲೆ. ಗಮ್ಜಾಲ್ ಪಂಡ ದಾದ? ಗಂಜಾಲ್ ಪಂಡ ದಾನ್ ಗೊತ್ತುಜಿ. ಗಮ್ಜಾಲ್ ಪಣ್ಣಗ ಇದು ಲಾಕ್ಡೌನ್ ಟೈಮ್ ಪೂರ ಇಲ್ಲ ಕುಲ್ದು ಬಾರಿ ಗಮ್ಮದಲ್ಲಕ ಜಾಮ್. ಅವು ಲಾಸ್ಟಿಗೆ ಕಾನ್ಸೆಪ್ಟ್ ಮೋಸ್ಟ್ಲಿ ಗಮ್ಜಾಲ್ ಆದಿಪ್ಪು ಅಂದ್ ಪನ್ಪುಂಡ. ಲಾಕ್ಡೌನ್ ಟೈಮ್ ಪೂರ ಇಲ್ಲ ಕುಲ್ದು ಕುಲ್ದಿಪ್ಪುರ ಅದ. ಗಮ್ಜಾಲ್ ಪಂಡ ಗಮ್ಮತ್ ಪಂಡದು. ಗಮ್ಜಾಲ್ ಪಂಡ ಮೀನಿಂಗ್ ತುಳುಟು ಗೊತ್ತುಜ್ಜಿ ದಾದನ್. ಇವನ್ ಲೊಕೇಶನ್ ಪ್ಲೇಸ್ ಪುದರ್ ಆದುಪ್ಪು. ಗಮ್ಜಾಲ್ ಪಂಡ ಐತ ಬಗ್ಗೆ ಆತ ಐಡಿಯಾ ಇಜ್ಜಿ. ಎನ್ನ ಲೆಕ್ಕಡ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಆದುಪ್ಪು. ಗಮ್ಜಲೆ ಅನ್ ಇತ್ನರೆ ಕೇಂದ್ರಜಿ ತುಳು ವರ್ಡ್, ಬಟ್ ಎನ್ನ ಪ್ರಕಾರ ಗಮ್ಜಲ್ ಪಂಡ ಗಮ್ಮತ್ ಆದಿಪ್ಪು. ಇಜ್ಜಿ, ಅಂಜಲ್ ಬಂದ ಗೊತ್ತುಂಡು. ಗಮ್ಜಾಲ್ ಗೊತ್ತಿಜ್ಜಿ? ಗೊತ್ತಿಜ್ಜಿ. ಗಮ್ಜಾಲ್ ಪಂಡ ದಾದ? ಗಮ್ಮತ್ತಾವು, ಕಾಮಿಡಿಲ ಆವು. ಗಮ್ಜಾಲ್ ಪಂಡ ದಾದ? ಜಾಲಿ ಮಲ್ಪನ್. ಅವೇ ಎಂಜಾಯ್ಮೆಂಟ್ ಟೈಪ್ ಒಂಜಿ ಪುಡುಂದಾತೆ. ಗಮ್ಜಾಲ್ ಪಂಡ ಜಾಲಿ ಪಂಡ ಒಂಜಿ ಅರ್ಥ ಬರ್ಪುನ. ಆ ನಮನೆ ಪಂಡ ಏನಿದೆ ಗಮ್ಜಾಲ್ ಪಂಡ. ಗಮ್ಜಾಲ್ ಪಂಡ? ನಾನು ಮೀನು ತಿನ್ಬಿಜಿ, ಪ್ಯೂರ್ ಎಜ್ಜು. ಮೀನು ತಿನ್ಬಿಜಿ, ಪ್ಯೂರ್ ಎಜ್ಜು. ಮೀನು ವಿಷಯ ಗೊತ್ತಿಜ್ಜಿ. ಗೌಜಿ ಗಮ್ಮತ್. ಗೌಜಿ ಗಮ್ಮತ್ತು. ಗಮ್ಮತ್. ಗಮ್ಜಾಲ್ ಪಂಡ? ಎಂಕೈತೆ ಮೀನಿಂಗ್ ಕರೆಕ್ಟ್ ಗೊತ್ತಿಜ್ಜಿ. ಗಮ್ಜಲ್ ಪಂಡ ಗೌಜಿ ಗಮ್ಮತ್, ಗಮ್ ಜಾಲಿ. ಜಾಲಿ. ಗಮ್ಮತ್ ಪಂಡ ಒಂಜಿ ಗಮ್ಮತ್ತದ ಜಾಲ್. ಗಮ್ಮತ್. ಗಮ್ಜಲ್ ಸರಿ ಗೊತ್ತಿಜ್ಜಿ. ತುಳುಟಂಡ ಜಾಲಿ ಅಂಪುನು, ಗಮ್ಜಲ್ ಅಂಪುನೊಂದು ಜಾಲಿ ಅಂಪುನೊಂದು. ಗಮ್ಜಾಲ್ ಪಂಡ ಮೋಜಿ ಮಸ್ತ್ ಮಲ್ಪುನ ಸಮಯ. ಗಮ್ಜಾಲ್ ಪಂಡ ದಾದ ಗೊತ್ತು ಜನ, ರೂಪೇಶ್ ಶೆಟ್ಟರ್ನ ಫಿಲ್ಮ್ ಬಂದು ಗೊತ್ತುಂಡು. ಗಮ್ಜಾಲ್ ಪಂಡ ದಾದ? ಗಮ್ಜಾಲ್ ಪಂಡ ಮೀನದ ಪುದರ್ ಆದುಪ್ಪು. ಸುಮಾರು ಆನ್ಸರ್ಸ್ ಬರ್ತದೆ. ಕೆಲವರು ಕೆಲವು ಟೈಪ್ದ ಆನ್ಸರ್ ಕೊರಿಯರ್. ಕೆಲವರು ಪಂಡೇರು ಮೀನ್ದ ಪುದರ್, ಅಂಜಲ್ ಕೇಂದ ಅಂಚೊಂಜಿ ಪುದರ್ ಆದುಪ್ಪುಂದು. ಸೊ ಗಮ್ಜಾಲ್ ಪನ್ಪುನ ಅಂಚಿನವು ಶುದ್ಧವಾದ ಅಂಚಿನ ಒಂಜಿ ತುಳು ಪದ. ಸೊ ಯಾನ್ ಕೇಂಡದು, ಯಾನ್ ತೆರಿನಂಚಿನ ವಿಚಾರಡ್ ಗಮ್ಜಾಲದ ಅರ್ಥ ದಾದ ಅಂದ್ ಕೇಂಡಂಡ, ಗಮ್ಜಾಲ್ ಅತಂಡ ಗಮ್ಜಾಲಿ ಇಂದಲ ನಮ್ಮ ಆ ವರ್ಡ್ ಯೂಸ್ ಮಲ್ಪುವ. ಗಮ್ಜಾಲ್ ಪಂಡಂಡ ಎಂಜಾಯ್ಮೆಂಟ್, ಎಂಜಾಯ್ಮೆಂಟ್ ಅತಂಡ ಜಾಲಿ ಮಲ್ಪುನು, ಗಮ್ಮತ್ ಮಲ್ಪುನು, ಇಂದು ಮಾತ ಗಮ್ಜಾಲ್ ಪನ್ಪುನ ಅಂಚಿನ ಒಂಜಿ ಪದತ ಅರ್ಥ. ಸೊ ಗಮ್ಜಾಲ್ ಸಿನಿಮಾಲ ಎಂಜಾಯ್ಮೆಂಟ್ ಉಪ್ಪುಂಡು, ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು, ಜಾಲಿ ಉಪ್ಪುಂಡು.